ಮಧ್ಯಾಹ್ನ ಒಣಸ್ ಲಾಯ್ಕ್ ಆತಂದು ಮಧ್ಯಾಹ್ನದ ಕ್ಯಾಟ್ರಿಂಗ್ ಎಡ್ಡೆ ಇತ್ತು. ಕಾಸು ಕೊರ್ಪುನತೆ ಅಂಚದ ಲಾಯ್ಕ್ ಆತಂದು. ಪಪ್ಪು ಕೊರಗ ಪಂಡಿ ಟೈಟ್ ಆತಿರು ಮಧ್ಯಾಹ್ನ ಕೂತುಂಡ. ಅರ್ನೊಟ್ಟಿಗೆ ನಮ್ಮೆರ್ಲ ಎತ್ತೇರು ಎತ್ತುಂಡರಿಗೆ. ಒಟ್ಟು ಬತ್ತೀನಿ ತಟ್ಕೋಗು ಕಾಜಿದಿದ್ದೆ. ಸಪುರದತ್ತೆ. ಇಂಚಿನ ಕಾಮಿಡಿ ಜೋಕ್. ಜೋಕುಲು ಕ್ಯಾಶ್ ಜೋಕುಲು ಮೊಬೈಲ್ నీకు జోకులు బండి ఇస్తానా? ಇಷ್ಟ. ಎಂಕಲ ಜೋಕುలు బండి ಮಸ್ತ್ ಇಷ್ಟ. ಅటు ಪೊನ್ ಜೋಕುలు బండి ಬಾ ಮಸ್ತ್ ಇಷ್ಟ. ಇರಗೆ ಇಲ್ಲಡ ಅಮ್ಮ ಪಂಡ ಇರಗೆ ಇಷ್ಟಾನೆ. ಎಂಕಲ ಇರುವೆರ್ಲ ಇಷ್ಟ, ಅಮ್ಮಲ ಇಷ್ಟ, ಪಪ್ಪಲ ಇಷ್ಟ ನಿಕ್. ಇಂಕ ಅಮ್ಮ ಪಂಡ ಮಸ್ತ್ ಇಷ್ಟ. ಅಮ್ಮಲ್ಲಿ ಪೊಡಿಡೆ. ಪಪ್ಪ ಬೇಜಾರ ಅಂದ ರಾತ್ರಿ ಆಯ್ತಾ? ಜೋಕುಲು ಬಂಡ ನಿಕ್ ಮಸ್ತ್. ನಮ್ಮ ಜೋಕ್ಲಡ ದೇವರಂತ ಓಡ್ ನಮ್ಮ ಜೋಕ್ಲಡ. ಹಾ ಹಾ ಹಾ. ಇದ್ರೆ ಇದ್ರೆ ಆತ್ನ. ಇರಗೆ ಬರ್ಬುಜ. ಆನಂದ್ ಯಾನ್ ಇರಗದಲ್ಲ ಬುಡ್ಚಾಂದಿನ ದುರಾಭ್ಯಾಸದಲ್ಲ ಉಂಡೆ. ಸಾಧ್ಯ ನಿಜ ನಿಕ್ಲು ಬೈನೂರಿಗೆ ಎಂದಲ ಎಂದ ಬಗ್ಗೆ ಮಾತಿರ್ಲ ಬಂದ್ಪೇರು. ಆನಂದ್. ಪಂಡ ನಿಕ್ಲಿನ ಕುಟುಂಬದಕ್ಕೆ ಕೇಂದ್ರ ಪೋಪೇರತ್ತ ಅವ್ರು ಪೋದು ಕೇನ್ಲಿ ಆನಂದೇ ಇಂಚ ಆನಂದೇ ಆನಂದಮಯ ಜೀವನ ಮಾತೆರೆಗಳ ಒಂಜಿ ಪ್ರವಚನ ಕೊರ್ಪುನೆ. ಯಾನ್ ಮಲ್ಲ ಮಲ್ಲ ವೇದಿಕೆ ಮಾತ ಈ ಡ್ರಿಂಕ್ಸ್ the ಬಗ್ಗೆ ನಾನು ಪ್ರವಚನ ಕೊಡ್ತೇನೆ, ಸಿಗರೇಟ್ the ಬಗ್ಗೆ ಪ್ರವಚನ ಕೊಡ್ತೇನೆ. ನಮ್ಮ ಜೀವನ ಐಕಾದ ಹಾಳಾಯಿರಬಲ್ಲಿ ಡ್ರಿಂಕ್ಸ್ ಎಡ್ಡೆತ್, ಡ್ರಿಂಕ್ಸ್ ಎಡ್ಡೆತ್ ಸುಕುಮಾರಿ. ಬಲ್ಲಿ. ಯಾನ್ ಇನ್ನ ಏತೋ ದೋಸ್ತ ಡ್ರಿಂಕ್ಸ್ ಬಿಡ್ಪದೆ ನಿಕ್ ಖುಷಿ ಅವಡು. ಸರಿ, ಅಂಚಾದ ಡ್ರಿಂಕ್ಸ್ ಅವು ನಮ್ಮ ಉಲಾಯಿ ನಮ್ಮನ್ನು ತಿನ್ಪುಣವು. ಭಯ ಭಯಾನಗ ಪಾಡ್ಗಂದೆ ಆಪುಂಡು ಕೆಲವರಿಗೆ. ಅವು ಹಾರೆ ಬಲ್ಲಿ. ಬಲ್ಲಿ ಬಲ್ಲಿ. ಕಂಟ್ರೋಲ್ ನಮ್ಮಡಪ್ಪುನು. ಕಂಟ್ರೋಲ್ ನ ಮಾಡಪ್ಪೋಡು. ಡ್ರಿಂಕ್ಸ್ the ಬೋಡು. ಧನ್ಯವಾದ ಪರ್ನಿಕ್ಲು. ಅನ್ ಅನ್. ಎನ್ನ ಎನ್ನ ವಿತ್ ಖುಷಿ ಅಣ್ಣ. ಖುಷಿ ಅಣ್ಣ. ಹಾ, drinks beer LED ಆಯ್ತು, ವಿಸ್ಕಿ ಲೆಡ್ ಆಯ್ತು ನಿಕ್. ಯಾನ್ ಸರಿ ಪಾಡುವೆ, ಯಾನ್ ಬಿಯರ್ ಪಾಡುವೆ. ಬಿಯರ್ ಪರೋಲಿ ಬಡಿಕೆ ಮತ್ತ ಬಾರಿ. Whisky no, never. ಬಲ್ಲಿ. It's very danger. ಬಲ್ಲಿ. ಪಂಡ ನಮ್ಮ ಲಿವರ್ಗೆ ಪೋಪುಂಡು ಡೈರೆಕ್ಟ್. ಬಲ್ಲಿ ಬಲ್ಲಿ. ಕೆಲವರನ್ನ ಬಂಜಿ ಮಲ್ಲ ಇಜ್ಜ? ಅಂದ್. ಇನ್ನು ಪೊಪ್ಪನದಲ್ಲ ಬಂಜಿ ಮಲ್ಲ ಪರ್ದವು. ಅವು ಯಾಪಲ್ ಎಡ್ಡೆ. ಅಂದ್. ವಿಸ್ಕಿ ಪರಿಯರ್ನೆ. ಬಲ್ಲಿ. ಹ್ಮ್, ನಿಖಲ್ನ ಹೊಲ್ದಲ್ಲ ಅಂಚ ಉಂಡ. ಯಾರನ್ನು ಪೆಗ್ ಪಾಡುವೆ. ಅಂಚದಲ್ಲ ತೊಂದರೆ ಇಜ್ಜಿ. ಗೊತ್ತಾಯ್ಜ ಸುಕುಮಾರಿ, ಡಾಕ್ಟ್ರೇ ವರವರ ಅಡ್ವೈಸ್ ಮಲ್ಪೇರು. ಅಂತ. ಒಂದು ರಡ್ಡು ಬ್ಯಾಕ್ ಬಾಡಿನ ತೊಂದರೆ ಇಜ್ಜಿ ಅಂತ. ಇಲ್ಲಡಿ ಗಲಾಟೆ ಮಲ್ಪೆರ್ ಬಲ್ಲಿ. ಪಾಡ್ದು ಮನಿಪಂದೆ ಕುಲ್ಲೋಡು. ಇಲ್ಲಡಿ ಗಲಾಟೆ ಮಲ್ಪೆರ್ ಬಲ್ಲಿ. ಬಲ್ಲಿ, ಯಾಪಲ ಬಲ್ಲಿ. ಹಾ. ಏನ್ ಅಮ್ಮೇರಿ. ಹ್ಮ್ ಹ್ಮ್, ಕುಲ್ಲಿ ನಿಂಚು. ಏನ್ ಅಮ್ಮೇರಿ. ಹ್ಮ್, ಕೊರಗ ಪಣ್ಣೆ. ಹ್ಮ್. ಇಲ್ಲಡ ಪರ್ಪಿನಿ. ಮಸ್ತ್ ಬೇಜಾರಾಪು. ಬೇಜಾರ. ಮುಂಚಿನ ಗಲಾಟೆ ಮಲ್ಪ. ಗಾಂಧೀಜಿನ ಒಂಜಿ ಆ ಕಾನೂನು ನಮ್ಮ ನಿಜ ಮಲ್ಪೆರ ಪ್ರಯತ್ನ. ಮಲ್ಪೋಡು ಮಲ್ಪೋಡು. ಅಮ್ಮೇರು ಗಲಾಟೆ ಮಲ್ಪುನು. ಪಪ್ಪ ಕೊರಗ ಬನ್ನಿ. ಪರ್ಪಿನಿ ಎಂಕ್ಲಿ ಟೆನ್ಷನ್ ಆಪುಂಡು ಮಾತಿರೆಗ್ಲ. ಒಂಜಿ ಐನ ಆಜ್ ಜನ ಅಲ್ಲ, ಎಂಕ್ಲಿ ಮಸ್ತ್ ಟೆನ್ಷನ್ ಆಪುಂಡು ಎಂಕುಲು. ಹ್ಮ್ ಅಂಚ. ಪಯ್ಯನ ಎಂಕುಲ ಪಾಡುವ ಪಕ್ಕ ಟೆನ್ಷನ್ ಆಪುಂಡತ್ತೆ. ಟೆನ್ಷನ್ ಆಪುಂಡು. ಸರಿ. ಪಾರ್ರೆ ಬಲ್ಲಿ. ಪಾಡ್ರೆ ಬಲ್ಲಿ. ಎಡ್ಡೆತ್ತವು. ಎಡ್ಡೆತ್ತು. ಎಡ್ಡೆತ್ತವು. ಅಡ ನಿಕ್ಲು ಟೆನ್ಷನ್ ಅತ್ತ. ಟೆನ್ಷನ್. Tension ಪಾಡು ಕ್ರಿಕೆಟ್. ಕೆಲವರು ಕ್ರಿಕೆಟ್ ಸೋತನ ಪಾಡುವೆರ್, ಕೆಲವರು ಗೆಮ್ಮಿನ ಪಾಡುವೆರ್, ರಡ್ಡ್ ಎಕ್ಲ ಪಾಡುವೆರ್. ಐಕ್ ದಾದ ಅನ್ಪರ ನಾವು ಅತ? ಯಾನ್ ಟೆನ್ಷನ್. ಅಂಚಿ. ಹಾಯ್ ಆನಂದ್. ಆ ದಿಕ್ಕೇರು ದಿಕ್ಕೇರು ಮುಳುಲ್ಲೇರು ಕಲ್ಲೇರು. ಕೆಂಚೊಲ್ಲ ಆನಂದ ಕುರುಗೈ, happy birthday. Happy marriage. ಆಮೇಲೆ ಹೋಗಲ್ಲ ಇಪ್ಪರ್ ಮಾರ. ಆನಂದಾಗ ಏನ್ ನಾನು ಏರು ಗೊತ್ತಾಡ? ದಾನ ಕೊಡ್ತಾಯ್ಕಂದೆ. ಏರು? ವಾಚ್ ಪೇರಿ ಭಾಸ್ಕರಣ್ಣ ಮಗ ಎತ್ತ. ಸುಮಾರಿಗೆ ಒಂದು ದೇಶದ ಜವಣಿ ಎಂದು ಗೊತ್ತಾಂಡ? West Indies. Australia. ಹಾ, ಕರೆಕ್ಟ್. ಆಸ್ಟ್ರೇಲಿಯಾಡು ಮೆಲ್ಬೋರ್ನ್ ಉಡುಪು ನಮ್ಮೆ ಮೆಲ್ಬೋರ್ನ್ ಕ್ರಿಕೆಟ್ ಮ್ಯಾಚ್ ಮಾತ ಹಾಪುಣತ್ತ ಸುಕುಮಾರಿ, India Australia match ಪೂರ. ಆ ಗ್ರೌಂಡ್ಗೂ ತರ್ಪಾಲ್ ಮುಕ್ಲೆ ಕನಪುಂಡಿ, ಮುಕ್ಲ ಗ್ಯಾಂಗ್ ఉండవు ತರ್ಪಾಲ್ದ. ನೀ ಕುಸಾಲ್ಗೆ ಮಣ್ಣು ವಾಡ್ನು ಆನಂದ. ಆನಂದ, ಇಂದು ಈ ಬೇಜಾರ್ ಅನ್ಪರಲಿ ಮದ್ಮೆಗೆ ಬತ್ತಿಜಿ ಬಂತ ಈ ಬೇಜಾರ್ ಅನ್ಪರಲಿ. ಏನ್ ಖುಷಿ ಆಗ್ತದೆ. ಬೇಜಾರುಂಡೆ? చెప్ప, ಭಾರಿ ಖುಷಿ. ಅವನ್ನ ಯಾನ್ ಇಪ್ಪುಡೋಲು? ಮೆಲ್ಬೋರ್ನ್ ನೋಡು. ಮೆಲ್ಬೋರ್ನ್. ಹಾ. ಯಾನ Melbourne correct time ವಿಮಾನ ಬಿದಾಡ್ತೀನಿ ಮರ. ಬಕದನ್ ಲೇಟ್ ಆಯ್ತು. ಆತು ಬರ್ತಾನೆ ಮುಳ್ಳು ಪರ್ತಿನ ಸ್ಟಾಪ್ ಉಂಡತ. ಹಾ ಹಾ. ಪರ್ತಿನ ಸ್ಟಾಪ್ ವಿಮಾನ ಜತ್ತನೆ. ಆತನು ಪರ್ತಿನ ಬಂಡೇರಿ ವಿಮಾನ ಬಿದಾಡ ಪೊರ್ತುಂಡು. ಆತನು ಎಂತು ಪೊರ್ತುಂಡ ತಗೊಂಡಿದ್ದು ಎಂಚೂರು ಪರ್ಕ್ ಅದು. ಆ ಪರ್ಯನ ಹೋದಾನಾಗ ಮುಳ್ಳು ಪೊರ್ತಾಡು. ಪೊರ್ತಂಚ ಮಿತ್ತು ಬಿದೆ ಬರ್ತದ ವಿಮಾನ ಮಿತ್ತಿ ಯಾನ ತಿರ್ತೆ. ಮುಳು. ಎಂತ ಟೆನ್ನಿಸ್ ಗೊಬ್ಬರು ಕುಲೊಂದಿನತ್ತ ರವಿ. ಹ್ಮ್. ಸುಕುಮಾರಿಗೆ ಯಾರು ಏರು ಗೊತ್ತಾಂಡ? ಗೊತ್ತಾಯ್ತೆ? ಕರಿಯೂರು ಆನೆ ಕರಿಯೂರು ಒಂಜಿ ವರ್ಷ ತುಂಬು ನಿನ್ನ ಅಮ್ಮೆ ಅಮ್ಮೇರು ಕೊರಕ ಪನ್ನಿ ಒಂಜಿ ಪೊದು ಬೋಡು ಮೆಲ್ಬಾರ್ನ್ ಒಂಜಿ ಫೋಟೋ ಕಡ ಪಡ್ನಿ. ಬಲ್ದುದ? ಅವು ಯಾನೆ? ಇರ್ಕಪುಲ್ಲರ್. ಅವ ಹಿಡಿದು can ಬಲ್ದು ಬಲ್ದು ಈ ಮಾತ್ರ ನಾನು ರಿಜೆಕ್ಟ್ ಮಲ್ತ. ಆ ಬೇನೆ ಎನ್ನ ಮುಳುಂಟು ಸಯ್ಯ ಫೋನ್. ಸೇಂಜನ ಗೊತ್ತುಂಡ ಆನಂದ? ಬಲಿಗೆ ನಾನು ಫೋಟೋ ಕಡ ಪಡ್ದು. ಮೂಲ ಫೋಟೋ ಕಡ ಪಡಿಯಾನು ಯಾನು ಓಕೆ ಮಲ್ತು, ಓಕೆ ಮಲ್ತದಾನೆ. ಮೂಲ ಮಾತ್ರ ರಿಜೆಕ್ಟ್ ಮಲ್ತೀನಿ. ಬರೆತ್ಲೇಕ ಆಪನತ್ತ. ಕರೆಕ್ಟ್ ಬರೀನೇ ಸಿಕ್ಕುನತ್ತ. ಈ ಎಡ್ಡಾಲ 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 ಹಾಡು ಬಿಡಿ ಬಿಡಿ. ಯಾಕಂದ್ರೆ ಮಂಡೇ ಚಾನ್ಪರಲ್ಲಿ, ಮಂಡೇ ಚಾನ್ಪರಲ್ಲಿ ನಮ್ಮ ಲೈಫ್ ಎಂಜಾಯ್ ಮಾಡ್ಕೊಂಡು. ಹಾ, ಯಾಕೆ ಬರೋದು ನಮ್ಮ ಒಂಚೂರು ಚೂರು ಪಾಡು ಅತ್ತಾತು. ಈ ಬುಡ್ಚಿ ಈ ಬುಡ್ಚಿ ಎಂಗ್ಲ ರಡ್ಜನ ನಮ್ಮ ರಡ್ಜನ. ರವಿ, ಆನಿ ಕೊಂಚ ಪನ್ಪುನಗೇನು ಪಾಡ್ರೆ ಪಾಡ್ರೆ ಬಲ್ಲಿ ರವಿ ಎಡ್ಡೆತ್ತು. ದಯ ಬನ್ನಗ ಮನುಷ್ಯ ಹಾಳಾಪಿನಿ ಆ ಡ್ರಿಂಕ್ಸ್ ಇರ್ತು ಬಕ್ಕ ಹ್ಯಾಬಿಟ್ ಅದು ಬಕ್ಕ ಅವು ಚಟ. ಆ ಚಟವನ್ನು ನಮ್ಮ ಬುಡೋಡು. ಯಾನು ಏತೋ ಜನಕ್ಕೆ ಪ್ರವಚನ ಮಲ್ತದಾಗ ಗಂಗಾಸುರನ್ ಬುಡ್ಪದ ಗೊತ್ತಾಡತ್ತ ರವಿ, ಎಡ್ಡೆತ್ತವು. ಆರ್ ಪರ್ ಪೂಜೆ, ಆರ್ ಪರ್ ಪೂಜೆ. ನಿನ್ನ ಒಂಜಿ ಕತೆ ನಿಜೇಂದ ನನ್ನ ಕತೆ ಪೂರ ನೀ ಗೊತ್ತುಂಡ? ಎಂಕ್ಲೆ ಫಸ್ಟ್ ಕಲ್ಪ ಪರಿಹಾರ ಕಲ್ಪನೆ. ಬಿಡು ಬಿಡು. ಏನು ಮೆನ ಕತೆ ನೀ ಗೊತ್ತು, ಮೆನ ಅವಸ್ಥೆ ನೀ ಕೇನುಡಿತ್ತಂದು ಇಂಬೆ ಆನೆ ಒಂಜಿನ ಪಾರದ ಟೈಟ್ ಅದು ಮಾರಾಜಿ ಕಕ್ಕದು ಕನಿಟ್ಟು ಊರ್ದು ನಾಯಿ ನಕ್ಕೊಂದಿತ್ತು. ನಿಮ್ಮ ಮುಸುರು ಆ ನಮ್ನೆ ಪರೊಂದಿತ್ತು ಸಿಗರೇಟ್ ಹೋಯ್ತು ಬರ ಕಲ್ಪನೆ. ಇವನ್ ಪರ್ಪು ಈ ಪನ್ ನಿಂಗೆ ಗೊತ್ತಿಜ್ಜಿ ಮಾರಾಯ್ತಿ. ಮೇನ ಕತೆ ಗಂಟೆ ಬಂದೆ ನಮ್ಮ ಆನಿದ ಕತೆ ಬೇಗ కొంచెం ಸಂಗದಿತ್ತು ಬಾ. ಎಂಕಲ ಅಪ್ಪ ಕೊಂಚ ನಾಲೈದು ಜನ ದೋಸ್ತಿನ. ಹಾ, ಬೇಗ ಅಪ್ಪ ಕೊಂಚ ಪುಣ್ಯ ಇತ್ತೀನಿ. ನಾಲ್ಕು ಜನ ಒಂಜಿ ಲೈನ್ ಒಬ್ಬನ ಲೈನ್ ಮಾಡ್ರ ಎಂಕಲು ಹೋಗುನ ಮಾತ್ರ ತಾಗುನೂರ ಈ ಮಾರಿಗೆ ಖಾಲಿ ಪದ್ಯೋಡೇ ಪುರ ಪೊನ್ನುಲಿ ನೂಲೆ ಮಾಡು ಇಂತ ಪದ್ಯ ಅವು ಒಮ್ಮೆ ಪದ್ಯ ಪಣ್ಣು ಇಂತ್ರ ಒಂಜಿ ಪದ್ಯ ಒಂದು ಇಂತ. ಬಿಡು ಬಿಡು ಬಿಡು. ಪಣ್ ಪಣ್ ಅತ ರಾಮಾಚಾರಿ ರಾಮಾಚಾರಿ ಆಡುವ ಲಾಲೆ ಆಡ ಕೇಳುವ ಒಂದು ಸುಖ ಇತ್ತು. ಅಪ್ಪ ಕೊಂಚ ಪದ್ಯ ಒಮ್ಮೆ ಅರ್ಪಣೆ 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 ಇದ್ದೀನಿ ಅರ್ಪಣೆ. ಬಿಡು ಬಿಡು ಬಿಡು. ಅದೊಂದು ಈ ಪನ್ನಡು ಪನ್ನಡು ಪಂಡಿಜನ ಮುಲ್ತು ಹೋಯ. ಛೆ. ಸತ್ಯ ಮುಲ್ತು ದೇವರ ಜಪ ಹೋಯ ಇನ್ನು. ಅರ್ಪಣೆ ನಿನಗೆ ಅರ್ಪಣೆ ಈ ಬಾಳ ಆರಾಧನೆ. ಇದೇ ಪದ್ಯಡು ಮಂಗೆ ಅಂತ ಒಂಜಿ ಟೈముಡು ಎಂಕ್ಲ ಜವನೇರ ಕಾರ್ ಬಾರ್ದುಲ ಲವ್ ಮಲ್ಪರ ಹಾಕ್ಲಿ ಲವ್ ಲೆಟರ್ ಕೊರ್ರೆ ಯಾನ್ ಎಂಕ್ ತಾಲೆ ಎಂಕ್ ಒಂದಿನ ತಾಗಿರು ಆಕೆರೆ ನಾನು ಒಂದಿನ ತಾಕಿಜಿ ಬಂದಿತ್ತು ಕೊರಕ ಬಣ್ಣ ನಮ್ಮ ಮಗಲ್ನ ಮಗಲಿಂದ ಓಕೆ ಫೋಟೋ ಆಡ್ಬೋದಿತ್ತು ನಾನು ಓಕೆ ಅಂತ. ಅದು ಮಾತ್ರ ರಿಜೆಕ್ಟ್ ಮಾಡ್ರು ಅದು ಅವನು ಮಾತ್ರ ಬೇಜಾರು ಬಾಯ್ ಮೂರು. ಆನಂದ ಮಂಡೆ ಬೇಜಾರಪ್ಪ. ನಮ್ಮ ಬೋಳೆ ಫೋನ್ ಹೋಗಿ. ಹಲೋ ಆಂಟಿ, ಯಾರು ಮುಲ್ಪಲ್ಲ ಆಂಟಿ? ಅಣ್ಣ ಮುಗ್ಲು ನಾಟುಲ್ಲ. ಹಲೋ, ಅಂದ ಹಾಗೆ ನಾ ಇನ್ನು ಉಲಾಯ ಗಡಪಡ್ತೀನಿ. ಮುಲ್ ಬತ್ತು ಮರಲೆಲ್ಲ ಬಾತ್ರನುಲೆ ఆయన ಲೆಪ್ಪಲೆ ಜನ ಹಾಕೋ ಹೇಗೆ ಅಂತೆ. ಹಾಂ, ಬಾತೀರ್. ಹ್ಞೂ, ಬಾತೀರ್ ಬಾತೀರ್. ಹಲೋ ಆಂಟಿ, ಹಾಂ ನಂದು ಹಾಂ ಹೆಂಗೆ ಬಣ್ಣದಾಗಲೂ ಕುತ್ತಕುಲು ಇಂತೀರಿ. ಮತ್ತೆ ಅದು ಸಾಮಾನು ಇರುತ್ತೆ ದೇವರು. ಹಾಂ, ನಂದು ಯಾನ್ ಬತ್ತಿನ ಸುಕುಮಾರಿ ಬಾರಿ ಖುಷಿ ಆಂಟಿ. ಆಗ ಆನಂದ ಆಗ್ಲ ಖುಷಿ ಆಂಟಿ. ಯಾಕೆ ಮುಟ್ಟು ಪೋಯಿನ ಮಾತ್ರ ಆನಂದ ಮಾತ್ರ ಬೇಜಾರಪ್ಪ ನಂದು ಅದು ಆನಂದ. ಆ ಆಂಟಿ, ಓ ಅವಳು చెప్పరు కాకిచ్చా. అప్పుడు నేను మూలు చెప్పుడా? మూలు మూడు ಜನಕ್ಕೆ చెప్పు ಅಂದು ಆನಂದ ಅಂಚಿಗೆ ಅನ್ನ. ಗೆಸ್ಟ್ ಹೌಸ್ ಹೋಯ್ದಿನ? ಅದೇ ಅವಳು ಜಾಗೆ ಉಂಡಾ? ಹಾ, ಆಂಡ ಬರ್ ಬರ್.